ಹಾಯ್ ಮತ್ತೆರೆಗ್ಲಾ ಗುಡ್ ಮಾರ್ನಿಂಗ್. ಇನ್ನು ಯಾನ್ ಒಂಜಿನಿಕಲೆಗೆ ಹೆಲ್ದಿ ಆಯಿನ ರೆಸಿಪಿ ನಿಕಲ್ನೊಟ್ಟುಗು ಶೇರ್ ಮಲ್ಪರೆ ಉಳ್ಳೆ ವಿಡಿಯೋ ಕಂಟಿನ್ಯೂ ತುಲೆ ಸ್ಕಿಪ್ ಮಲ್ಪಂದೆ ತುಲೆ ಪಂಡ ಒಂದು ರೆಸಿಪಿ ನಿಕಲೆಗೆ ಸಿಂಪಲ್ ತೋಜಿದಿಪ್ಪು ಆಂಡ್ ಮಸ್ತ್ ಹೆಲ್ದಿ ಆಯಿನ ಒಂದು ರೆಸಿಪಿ. ಜೋಕ್ಲೆಗ್ ಪೂರ ಟಿಫಿನ್ಗ್ ನಮಕ್ ಆಫೀಸ್ ಪೋಪಿನ ಕಲೆಗ್ ಎರೆಕ್ಲ ಪಕ್ಕ ನಮಕ್ಲ ಇಲ್ಲಡಿ ಇತ್ತಿನ ಕಲೆ ಬ್ರೇಕ್ಫಾಸ್ಟ್ ಅದೊಂದೇನು ರೆಸಿಪಿನ ಮಲ್ಪೊಲಿ ಮಸ್ತ್ ಹೆಲ್ದಿ ಆಪುಂಡು ಮಸ್ತ್ ಟೇಸ್ಟಿ ಆಪುಂಡು ಒಂದು ಕಂಟಿನ್ಯೂ ತುಲೆ ವಿಡಿಯೋ. ಅಂಚನೆ ಎನ್ನ ಚಾನಲ್ ನಿಕಲು ಫಸ್ಟ್ ಟೈಮ್ ತುಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಚಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತೂಲೆ. ರಡ್ಡ್ ಗ್ಲಾಸ್ ತತ್ ಬೊಳಂತರಿಗೆ ತೊಂದೆ ಒಂದು ಬೊಳಂತರಿಗೆ ನನ ಒವು ದಾಲ್ ಪೂರ ಪಾಡುವೆ ಪಂದ್ ತೂಲೆ. ಫಸ್ಟ್ ಗ್ಯಾನ್ ಕೈಟೆ ಪಾಡೊಂದುಲೆ ಒಂಜಿ ಪುಂಡಿ ದಾತ್ ಉರ್ದ ದಾಲ್ ಎಟ್ಟೆಡ್ ಬೊಕ್ಕ ಒಂಜಿ 2 ಸ್ಪೂನ್ ದಾತ್ ಕಡ್ಲೆಬೇಳೆ ಕಡ್ಲೆದ ದಾಲ್ ಪಾಡೊಂದುಲ್ಲೆ. ಬೊಕ್ಕ ಒಂಜಿ 2 ಸ್ಪೂನ್ ದಾತ್ ರಾಗಿ ಪಾಡೊಂದುಲ್ಲೆನ್ ಏತ್ ರುಚಿ ಆಪುಂಡು ಪಂದವರ ಟ್ರೈ ಮಲ್ತೂಲೆ. ಅಂಚನೆ 2 ಸ್ಪೂನ್ ದಾತ್ ತೊಗರಿಬೇಳೆ ಬೊಕ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಯಾನ್ ಮೆತ್ತೆ ಪಾಡೊಂದುಲ್ಲೆ ನಿಕ್ ಒಂದು ಈತೆಕ್ಲ ಐತೆವರ ನೀರು ಪಾಡ್ದು ಸರಿ ಅರ್ಕಂಜಿ ದೆತ್ತದು ಅರಿನ ಬೊದುಲ್ರ ಬಿಡ್ಪೆ ದಾಲನ್ ಪೂರ ಬೊದುಲಾಡು ಒಂಜಿ 5 ಗಂಟೆ ಸರೀಟ್ ಬೊದುಲೋಡು ಮಸ್ತ್ ಎಡ್ಡೆ ಗ್ರೈಂಡ್ ಲಾಪುಂಡು ಬೊಕ ಲಾಯ್ಕ್ ಉರ್ಗುದ್ ಬರ್ಪುಂಡು 5 ಗಂಟೆ ಹಿಡ್ದು ಬೊಕ್ಕ ಒಂದೇನು ಗ್ರೈಂಡ್ ಮಲ್ಪರೆಗ್ ರೆಡಿ ಮಲ್ತೊಂದುಲ್ಲೆ. ನೀನು ಪೂರ ಮಿಕ್ಸಿ ಜಾರ್ಗ್ ಪಾಡೊನ್ವೆ ಇಲ್ಲಿ ಮಿಕ್ಸಿ ಜಾರ್ ಪಾಡ್ದಿಗೆ ತೊಂದೆ ಐತೆ ಒಂದೇನು ಗ್ರೈಂಡ್ ಮಲ್ಪೇನು ಇದೇ ಗ್ರೈಂಡ್ ಅಂಡ್ ಒಂದೇನೊಂಜಿ ತೂಪುಗ್ ಗಿಪ್ಪೇನು ತೂಪುಗು ಗೆತ್ತದು ದೀಪ ಒಂದು ಓವರ್ ನೈಟ್ ಇಂಚನೆ ಇಪ್ಪೋಡು. ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಮೊನದಾನಿಗೆ ಕಾಂಡೆ ನೆಕ್ಕೆಯನ್ನು ಉರ್ಗುಂದುಲೆ ಒಂದು ಐತಿಯನ್ನು ಇತ್ತೆ ಉಪ್ಪು ಪಾಡುವೆ ರುಚಿಗೆ ಬೋಡೇನತ್ತು ಒಂಚೂರು ಕ್ರಿಸ್ಪಿ ದೋಸೆ ಬೋಡುಂದಂಡ ಒಂಜಿ ಸ್ಪೂನ್ ದತ್ತು ಏನು ಸಕ್ಕರೆ ಎಲ್ಲ ಪಾಡ್ದು ಸರಿ ಮಿಕ್ಸ್ ಮಲ್ತು ನೋಡು నేను ಇತ್ತೆ ಸುರುಟು ಮಿಕ್ಸ್ ಮಲ್ತೊನ್ವೆ ಎಡ್ಡೆಡು ಬೊಕ್ಕ ಹಿಟ್ಟು ಓ ಅದ ಉಂಡು ಪಂದೆ ಅನ್ನಿ ಕಲೆಕ್ ತೋಚವೈತೆ ಇಲ್ಲಿ ಓ ಹದಕ್ಕೆ ಹಿಟ್ಟು ರೆಡಿ ಆತನ ಪಂದೆ ಇಂಚ ಇಪ್ಪೋಡು. ಇತ್ತೆ ಈತೆನೆ ನಮಕ್ ತಿನ್ರೆಗ್ಲ ಅದು ಎದಾಗಲ್ಲ ಒಂಜೆ ಟೈಪ್ ತಿನ್ರೆಗ ಅದು ಟೇಸ್ಟ್ ಬರ್ಪುಜಿ ಅದಕ್ಕೋಸ್ಕರ ಯಾನೈತೆ ಕೊತ್ತಂಬರಿ ಸೊಪ್ಪು ಪಾಡಿಯ ಕಟ್ ಮಲ್ತದು ಅಂಚನೆ ಒಂಜಿ ಗಾಜರ್ ಗ್ರೇಟ್ ಮಲ್ತ್ ಪಾಡೊಂದುಲ್ಲೆ ಒರ ಟ್ರೈ ಮಲ್ತೂಲೆ ಒಂದು ಏತು ರುಚಿ ಆಪುಂಡು ಪಂದು ಅಂಚನೆ ಬೇತೆ ವೆಜಿಟೇಬಲ್ ಕ್ಯಾಬೇಜ್ಲ ಪೂರ ಪಾಡ್ರಪುಂಡು ಮಾತ್ರ ಸಣ್ಣ ಗ್ರೇಟ್ ಮಲ್ತ್ ಪಾಡೋಡು ಬೊಕ ಒಂಜಿ ಕಾಯಿ ಮುಂಚಿಲ ಪಾಡೊಂಡೆ ಉಂದೆನ್ನ ಸರೀಟ್ ಮಿಕ್ಸ್ ಮಲ್ತೊನ್ವೈತೆ ಇಲ್ಲಿ ಮಿಕ್ಸ್ ಮಲ್ತದು ಎನ್ನ ದೋಸೆದ ಹಿಟ್ಟು ರೆಡಿ ಆಂಡ್ ಒಂಜಿ ಬಾಜಿ ರೆಡಿ ಮಲ್ಪುಗ ಪಂದು ಸಿಂಪಲ್ ಆದೊಂಜಿ ಬಾಜಿ ರೆಡಿ ಮಲ್ತೊಂದುಲ್ಲೆ. ಒಂದು ತೋಪು ತೀತೈತೆ ಆ ತೋಪುಗು ಒಂಜಿ 2 ಸ್ಪೂನ್ ದಾತ್ ತಾರೆದೆಣ್ಣೆ ಪಾಡ್ದೆ ಅವು ಬೆಚ್ಚಾಯಿನೆಕ್ಕಿತ್ತೆ ಸಾಸಿಮಿ ಪಾಡೊಂದುಲ್ಲೆ ಸಾಸಿಮಿ ಪುಡೈ ಬೊಕ್ಕ ಒಂಜಿ ಚೂರು ಜೀರಿಗೆ ಪಾಡೊಂದುಲ್ಲೆ ಅನ್ನಿಕ್ ನಮ್ಮ ಏಪಲ ಒಂಜೇ ಥರದ ಟೇಸ್ಟ್ ಇಪ್ಪರೆ ಬಲ್ಲೆ ಒಂಚೂರು ಚೇಂಜಸ್ ಇಪ್ಪಡು ಹೆಲ್ತ್ಗೆ ಲೆಡ್ ಆಪಿನ ಅಂಚೈತೆ ಬೇರ್ ಸೊಪ್ಪು ಪಾಡೊಂಡೆ ಅಂಚತ್ತು ದೋಸೆ ಒಂಚೂರು ಚೇಂಜ್ ಮಲ್ತು ತೋಜೊಂದುಲ್ಲೆ ಬೊಕ್ಕ ಒಂಚೂರು ಮೀಡಿಯಮ್ ಸೈಜ್ 2 ನೀರುಳ್ಳಿ ಪಾಡ್ವೆ ಇಪ್ಪಲ ಆಲೂದ ಬಾಜಿಗೆ ನೀರುಳ್ಳಿ ಚೂರು ಹೆಚ್ಚ ಪಾಂಡ ಆಯ್ತಾ ಟೇಸ್ಟ್ಲ ಮಸ್ತ್ ಎಡ್ಡೆ ಹಾಕೊಂಡು ಅದಕ್ಕೋಸ್ಕರ ನೀರುಳ್ಳಿ ಪಾಡೊಂದುಲ್ಲೆ ಜಾಸ್ತಿ ಚೂರು ನೀರುಳ್ಳಿನ ಫ್ರೈ ಮಲ್ಪುಗ ನಮ್ಮ ನೀರುಳ್ಳಿ ಒಂತೆ ಬಾಡೊಂದು ಬತ್ತನದೆ ಐಕೆ ಅನ್ನ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ಕಾರೋಗೆ ಎದ್ಬೋಡು ಅದು ಕಾಯಿ ಮುಂಚಿ ಪಾಡೊನ್ಲೆ. ಇತ್ತೆ ಒಂಜಿ ಚೂರು ಶುಂಠಿಲ ಪಾಡೊಂಡೆ ಇಪ್ಪಲ ಆಲು ಬಟಾಟೆದ ಬಾಜಿ ಮಲ್ಪನ ಶುಂಠಿ ಪೂರ ಪಾಡೋಡು ಐತ ಕಮ್ಮೆನೆಲ್ಲ ಎಡ್ಡೆ ಬೊಕ ನಮಗೊಂಚೂರು ಗ್ಯಾಸ್ ಪೂರ ಆಪಿನೆಕ್ಲ ಮಸ್ತ್ ಎಡ್ಡೆ ಆಪುಂಡು ರುಚಿಗೆ ಬೋಡೈನದು ಉಪ್ಪು ಏನು ಬಟಾಟೆನ ಬೇಯ್ಪದು ಮ್ಯಾಶ್ ಮಲ್ತು ದೀತೆ ಅಂಡಕ್ಕೆ ಉಪ್ಪು ಪಾಡ್ದು ಚಾನು ಲೇಂಚ ರೆಡಿ ಉಂಟು ಇತ್ತೆ ಅವೇನು ಪಾಡೊಂದುಲ್ಲೆ ಪಾಡ್ದು ಏನು ಒಟ್ಟಿಗೆ ಮಿಕ್ಸ್ ಮಲ್ಪುಗ ಪಂದು ಅಂಚದೇನು ನೀರುಳ್ಳಿ ಫ್ರೈ ಆಯ್ನಿಗೆ ಉಪ್ಪು ಪಾಡ್ದು ರೆಡಿ ಮಲ್ತೀತೆ ಇದು ಒಂದೇನು ಸರೀಟ್ ಮಿಕ್ಸ್ ಮಲ್ಪೊಡ್ದು ಒಂಚೂರು ಮಂಜುಲ್ದ ಪುಡಿ ಪಾಡೋನ್ವೆ ಅನ್ನಕ್ಕೆ ಚೂರು ಕಲರ್ಫುಲ್ ಆಗಿ ತೋಜುನತೆ ಮಸ್ತ್ ಎಡ್ಡೆ ತೋಜುಂಡು ಪಂದು ಪೂರ ಕರೆಕ್ಟ್ ಆದ ಮಿಕ್ಸ್ ಮಲ್ತೊನ್ವೆ ಮಿಕ್ಸ್ ಆಣ್ತುಲೆ ಬಾಜಿ ರೆಡಿ ಆಂಡ್ ಇತ್ತೆ ರೆಡಿ ಆತಿನ ಬಾಜಿಗೆ ಒಂಜಿ ಚೂರು ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತು ಪಾಡೋಡು ಬೊಕ್ಕ ಟೇಸ್ಟ್ ಮಸ್ತ್ ಶೋಕ್ ಆಪುಂಡದಾಗ ಒಂದು ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತು ಪಾಡ್ದಿನಿ ಎನ್ನವರ ಮಿಕ್ಸ್ ಮಲ್ತೊನ್ಗ ಇತ್ತೆ ಬಟಾಟೆದ ಬಾಜಿ ರೆಡಿ ಆಂಡ್ ಬಾಜಿ ರೆಡಿ ಆತ್ನೆಕ್ಕಿತ್ತೆ ದೋಸೆ ಮೈಪುಗ ನಮ್ಮ
ತುಲೆ ತವ ದೀತೆ ಗ್ಯಾಸ್ ದಮ್ಮಿತ್ತು ಫಾಸ್ಟ್ ಗ್ಯಾಸ್ ದೀದು ಒಂಚೂರು ಸ್ಲೋ ಮಲ್ತದು ಒಂದೇನು ಎಡ್ಡೆಡ್ ಒಂಚೂರು ಚಂಡೆಡು ಒರೆಸದು ರೆಡಿ ಮಲ್ತದಿಯೆ ಇತ್ತನಕ್ಕೆ ದೋಸೆ ಮೈಪಾನು ಏನು ಫಸ್ಟ್ ಸಾಫ್ಟ್ ಆತಿನ ದೋಸೆ ಮೈತೊಂದುಲ್ಲೆ ಒಂದು ರೆಡ್ ಟೈಪ್ ಉಡ್ಲ ದೋಸೆ ಮಲ್ಪರಾಯ್ಪುಣು ಅಂಚತೇನು ರೆಡ್ ಟೈಪ್ ಉಡ್ಲ ನಿಕಲೆಕ್ ತೋಜ ಒಂದುಲ್ಲೆ ಫಸ್ಟ್ ಡನ್ನು ಸಾಫ್ಟ್ ದೋಸೆ ಮಲ್ಪೆ ಮಸ್ತ್ ತೆಳು ಮಲ್ತೊಂದಿಚ್ಚಿ ಕೆಲವರಿಗೆ ಸಾಫ್ಟ್ ದೋಸೆ ಇಷ್ಟ ಆಪುಂಡು ಕೆಲವರಿಗೆ ಕ್ರಿಸ್ಪಿ ದೋಸೆ ಇಷ್ಟ ಆಪುಂಡು ಅಂಚದ ಫಸ್ಟ್ ಗ್ಯಾನ್ ಸಾಫ್ಟ್ದ ದೋಸೆ ಮಲ್ತೊಂದುಲ್ಲೆ ನೆಕ್ ನಮ್ಮ ವೆಜಿಟೇಬಲ್ ಪೂರ ಪಾಡುವತ್ತೆ ಅಂಚದ ಡಬಲ್ ಟೇಸ್ಟ್ ಆಪುಂಡು ಪಕ್ಕ ಒಂಚೂರು ನೆಯ್ಲ ಪಾಡ್ಗ ಕೆಲವರ ನೆಯ್ ತಿನ್ಪುಜರು ಅಕಲಿಗೆ ಚೂರು ತಾರೆದೆಣ್ಣೆಲ್ಲ ಪಾಡೋಲಿ ಬೇತೆ ರಿಫೈಂಡ್ ಆಯಿಲ್ ಯೂಸ್ ಮಲ್ಪೋಲಿ ಅಣ್ಣ ನೆಯ್ ಪಾಂಡ ಆಯ್ತಾ ಟೇಸ್ಟ್ ಒಂಚೂರು ಮಸ್ತ್ ಎಡ್ಡೆ ಇಪ್ಪುಂಡು ನೆಯ್ ಪಾಡದೆ ಕೊಡಿ ಕಡೆ ಸ್ಪ್ರೆಡ್ ಮಲ್ತೊನ್ಗ ತೆನೆ ಘಮ ಘಮ ಪನ್ಪುಂಡು ಆತ್ತಿ ಎಡ್ಡೆ ಟೇಸ್ಟ್ಲ ಬರ್ಪುಂಡು ಕಮ್ಮಿನೆಲ್ಲ ಬರೊಂದುಂಡು ಕೊಡಿಗಡೆ ದೋಸೆ ಸರಿ ಇಟ್ಟು ಕಾಯ್ದ ಐಬೊಕ್ಕ ನೆಕ್ ಸೆಂಟರ್ಗೆ ಬಾಜಿ ಪಾಡೋ ನೋಡು ಸೊ ಖಾರ ಹೋಗು ನೆಕ್ ಯಾನು ಕಾಯಿ ಮುಂಚಿಲ ಕಟ್ ಮಲ್ತು ಪಾಡ್ದೆ ಅಂಚದು ಖಾರ ಎಲ್ಲ ಸೂಪರ್ ಇಪ್ಪುಂಡು ಟೇಸ್ಟ್ ಸೂಪರ್ ಪಂಡ ಸೂಪರ್ ಬರ ಖಂಡಿತ ಟ್ರೈ ಮಲ್ತದ್ದು ತೂಲೆ ನಿಕ್ಲು ದೋಸೆ ರೆಡಿ ಆತುಂಡು ಏನು ಇಂಚ ಸಾಫ್ಟ್ ದೋಸೆ ನಿಕಲು ಗೆಪ್ಪ ನನಗೆ ಗೊತ್ತಾದಿಪ್ಪು ನಾನು ಒಂಜಿ ಸೈಡಿಗೆ ಫೋಲ್ಡ್ ಮಲ್ತೆ ಅನ್ನೊಂದೇನು ದೋಸೆ ರೆಡಿ ಆತನು ಒಂಜಿ ಪ್ಲೇಟಿಗೆ ಪಾಡ್ವೇನು ಅಂಚನೆ ಕುಡಂಜಿ ದೋಸೆ ಮೈತದ್ದು ತೋಚಾವೆ ರಾಗಿ ಬೊಕ್ಕ ದಾಲ್ ಪೂರ ಪಾಡ್ದದೆ ಅಂಚದ ರುಚಿ ಮಸ್ತ್ ಎಡ್ಡೆ ಇಪ್ಪುಂಡು ಅವಳ ರೆಡಿ ಆಂಟಿ ಇತ್ತನಿಕಲಿಗೆ ಒಂಜಿ ಕ್ರಿಸ್ಪಿ ದೋಸೆ ಅವೇನು ಮಲ್ತು ತೋಚ ಒಂದುಲ್ಲೆ ಮಸ್ತ್ ತೆಳು ಮಲ್ತೆ ತುಲೆಯನ್ ಮಸ್ತ್ ತೆಳು ಮಲ್ತಂಡ ಒಂಚೂರು ಜಾಸ್ತಿ ಕಾಯರೆ ಬುಂಡ ಮಸ್ತ್ ಎಡ್ಡೆ ಕ್ರಿಸ್ಪಿ ದೋಸೆ ಹಾಪುಂಡು ತುಲೆಯನ್ನ ಕ್ರಿಸ್ಪಿ ದೋಸೆ ಅದ್ಲ ರೆಡಿ ಆತಂಡು ಮಸ್ತ್ ಶೋಕ ಹಾಪುಂಡು ವರ ಖಂಡಿತ ಟ್ರೈ ಮಲ್ಪಲೆ ನಿಕ್ಲು ಯಾನ ನೆಕ್ ಚಟ್ನಿ ದಾಲ ಮಲ್ದಿಚ್ಚಿ ದಾಯಕ್ ಪಂಡ ನೆಕ್ ಚಟ್ನಿದ ಅಗತ್ಯನೇ ಹೆಚ್ಚಿ ಬಾಜಿ ಪಾಡ್ದ ಬೊಕ ನಮ್ಮ ದೋಸೆಗೆ ಕಾಯಿ ಮುಂಚಿ ಕಟ್ ಮಲ್ತ್ ಪಾಡ್ದತ್ತೆ ಅಂಚ ದೋಸೆಗೆ ಸಾಂಬಾರ್ ಇತ್ತಂಡ ಅಂಚ ಅವೇನೊಂಚೂರು ಯೂಸ್ ಮಲ್ತೆ ಇಜ್ಜಿಂದ ಅಂಡಲ ಬಾಜಿಲ ಖಾಲಿ ದೋಸೆ ಎಲ್ಲ ತಿಂಡ್ರಿಕ್ಲ ಮಸ್ತ್ ಶೋಕ ಹಾಪುಂಡು ಪಂಡ ಮಸ್ತ್ ಶೋಕ ಹಾಪುಂಡು ನಾನು ಪನ್ಪಿನತ್ತೆ ನಿಗಳು ಖಂಡಿತ ಟ್ರೈ ಮಲ್ತುಲೆ ದನಿಗಲ ಎಂಚಾಪುಂಡು ಒಂದು ಗೊತ್ತಾಪುಂಡು ಒಂದು ರೆಸಿಪಿ ಇಷ್ಟ ಆದಿಪ್ಪುಂದೆನ್ವೆ ಒಂದು ವಿಡಿಯೋ ನಿಕಲೆ ಇಷ್ಟ ಆದಿಪ್ಪುಂದೆನ್ವೆ ಒಂದು ವಿಡಿಯೋ ನಿಕಲೆಗೆ ಇಷ್ಟ ಆದಿಪ್ಪುಂದೆನ್ವೆ ಒಂದು ವಿಡಿಯೋ ಇಷ್ಟ ಅಂದಂಡ ರೆಸಿಪಿ ಇಷ್ಟ ಅಂಡ ಒಂಚೂರು ಲೈಕ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿತ್ತು ಒಂದುಲ್ಲ ಅಂದಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.